ಭಜರಂಗ ದಳದಿಂದ ಮಿಂಚಿನ ಕಾರ್ಯಾಚರಣೆ ನಡೆಸಲಾಗಿ ಅಕ್ರಮವಾಗಿ ಟೆಂಪೋದಲ್ಲಿ ದನದ ಮಾಂಸ ಸಾಗಾಟ ಮಾಡುತ್ತಿದ್ದ ವಾಹನವನ್ನು ವಶಕ್ಕೆ ಪಡೆದಿದ್ದಾರೆ. 100 ಕೆಜಿಗೂ ಅಧಿಕ ದನದ ಮಾಂಸ ಸಾಗಾಟ ಮಾಡುತ್ತಿದ್ದ ಬಗ್ಗೆ ಮಾಹಿತಿಯನ್ನು ಪಡೆದ ಬಜರಂಗ ದಳದ ಕಾರ್ಯಕರ್ತರು ಕದ್ರಿ ಬಳಿ ತಡೆದು ನಿಲ್ಲಿಸಿದ್ದಾರೆ. ಬಳಿಕ ಪೊಲೀಸರಿಗೆ ಮಾಹಿತಿ ನೀಡಿದ್ದಾರೆ ಬಜರಂಗ ದಳದ ಕಾರ್ಯಕರ್ತರು. ಪೆತ್ತೊಲ್ದು ಬರ್ಬಿನಿ ಒಡೆ ಒಡೆ ಬರ್ಬಿ ನೋಡಿ. ಬಿಲ್ ಉಂಡು ಫಿಶ್ ಮಾರ್ಟ್. ಹಾಂ. ಫಿಶ್ ಮಾರ್ಟ್. ಓಲು ಓಲು? ಹಾಂ. ಓಲವು? ಕುದ್ರೋಡಿ. ಕುದ್ರೋಳಿ ಓಲವು? ನಮ್ಮ ಕುದ್ರೋಡಿ ಇಲ್ಲುಂಡು, ನಂಬರ್ ಒಂಜಿ. ನಂಬರ್? ಬಿಲ್ ಬಿಲ್ ಒಂಜಿ ನಂಬರ್ ಇಲ್ಲ. ಒಂಜಿ ನಂಬರ್ ಅದೇ. ಅಷ್ಟು ಕಾಣಪುನ. ಪುದರ್ ದಾದಾರನ? ನಾರನ. ಹಾಂ. ನಾರನ ಬಿಲ್ ಇತ್ತು, ಮುಸ್ತಾಕ್. ಮುಸ್ತಾಕ್ ಅಂದ್ ಇತ್ತೆ ಈ ಮಂಡಿ ಓಲು ಮಂಡಿ ಕ್ಲೋಸ್ ಆತನತ? ಬಿಲ್ ಬಿಲ್ ಬರ್ಪುಂಡು ಬಿಲ್. ಬಿಲ್ ಬರ್ತನ, ಮಂಡಿ ಕ್ಲೋಸ್ ಆತನ, ಲೋಡ್ ಎಂಚ ಬರ್ಪಿನಿ? ಓ. ಮಂಡಿ ಕ್ಲೋಸ್ ಕ್ಲೋಸ್ ಆತನ, ಆಯನ ಎಂಚ ಬರ್ಪಿನಿ? ఆయన ಬಿಲ್ എടുತ್ತ. ಬಿಲ್ ಎಂಚ ಅಂದ್ ಬಿಲ್ ದಾಂಡಲ ಆಯೆ ಲೋಡ್ ದಿಯೋಡನ ಮಂಡಿ ಬರೋಡಕ. ಅದು ಅವ ಬಾವು ಕಣದ ಎಂಚ? ಅಂದ ಆಯೆ ಒಲ್ಪರ್ ಕನ್ಪಿನಿ, ಆಯೆ ಓಲ್ ಶಾಪ್ ಓಲ್ ದೀಪಿನಿ. ಓನು? ಆಯ್. ಆಯ್ ಪಲ್ದ ಡೈರೆಕ್ಟ್ ಗಾಡಿ ಕಾಣಪುಂಡು. ಅಂದ್ ಓ ಗಾಡಿ? ಗಾಡಿ. ಇದು ಗಾಡಿ ಉಪ್ಪಾಳಿಗೆ ಹೋಗುಣ ಬೊಕ ಇಂಜಿನ. ಇನ್ಸುಲೇಟರ್ ಗಾಡಿ. ಹಾ. ಇನ್ಸುಲೇಟರ್ ಗಾಡಿ. ಓ ಗಾಡಿ? ಇನ್ಸುಲೇಟರ್ ಗಾಡಿ, ಇನ್ಸುಲೇಟರ್ ಗಾಡಿ ಡೈಲಿ ಬರ್ಪುಂಡು. ಡೈಲಿ ಇಂಚತ್ತು ರಡ್ಡು ದಿನ ಇಂಚ. ಗಾಡಿ ದಿನ ಕೊರ. ನಿಕ್ಲೆ ದಿನ ಕೊರ ಕನಪರ್? ಏರು? ನಿಖಲು. ಒಂಜಿ ಒಂಜಿ ಇಂಚ ಕೊಡ್ತು. ಅತ್ತೆ ಇತ್ತೆ ಅವ್ರಿಗೆ ಆತದ ಇನ್ಸುಲೇಟರ್ ಗಾಡಿ ಬರ್ಪುಂಡದ ಓಲ್ ಜಬ್ಡ ಅವನು. ಇಲ್ಲ. ಹಾ, ಇದು ಹತ್ತು ಇನ್ಸುಲೇಟರ್ ಗಾಡಿ ಬರ್ಪಿನ ನೇನು ಪೆತ್ತದ ಮಾಸನು. ಕುದ್ರೋಳಿ, ಕುದ್ರೋಳಿ. ಹಾ, ಅಂದ್ ಕುದ್ರೋಳಿ ಓಳು? ನಮ್ಮ ಒದಾಗಡಿತ್ತು, ಒದಾಗ ಒಂದು ತುಂಬ ಪೋಡು. ಅಲ್ಲಿ ಬುದರಿಂಜಾಯನ ಮುಸ್ತಾ. ಮುಸ್ತಾಕ್ ಬಂದು. ಆಯ್ ಆಯ್ತು, ಡೀಲರಾ? ಇಲ್ಲ ಪಂಡ, ఆయన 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 ಬಿಟ್ಟು ಬಿಲ್ ಪೋಡು. ಅಂದ್ ಆನೆ ಮಿತಿ ಬಿಲ್ಲಾಂಡ ಮಂಡಿ ಬಂದಾಂಡ ಆಯ್ ಎಂಚ ಡೀಲ ಅನ್ಪೆ? ಅವಿದ್ದು ಬಿಲ್. ಮಿಂಡ್ ಮಂಡಿ ಬಂಡ ಆತನತೆ ಎಂಚ ಬರ್ಪುಂಡು ಮನ್ ಮಂಡಿ ಬಂದಾಂಡ ಎಂಚ ಬರೋಡು ಮನ್ ಬರ್ಪಿನ ಮನ್ ಬಿಲ್ ಅದು.